ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಪುದೀನದ ಇರೆ ಕೊಯ್ಯರಂದು ಬತ್ತೆ. ತುಲೆ ಯಾನ್ ಒಂಜಿ ರಡ್ಡ್ ಮೂಜಿಗೆಲ್ಲ ನಡ್ತೀನಿ ಅಪಗ ಇತ್ತೆ ತುಲೆ ಗೋಣಿಡ್ ಫುಲ್ ಪುದೀನ ಆತುಂಡು. ಇನಿ ಮಶ್ರೂಮ್ ಪಲಾವ್ ಮಲ್ಪುಗ ಪಂದ್ ಐಕ್ ಕೊಯ್ಯರಂದು ಬತ್ತೀನಿ ಯಾನ್. ಪಲಾವ್ ದಿರೆ, ಸಾರಿ, ಪುದೀನ ಇರೆ. ತುಲೆ ಏತ್ ಶೋಕ್ ಆತುಂಡು. ನೆಕ್ಕುಂಡತೆ ದೊಂಬ ಅವರೆ ಬಲ್ಲಿ. ದೊಂಬ ಅಂಡ ಪುದೀನ ದೈ ಆತ್ ಎಡ್ಡೆ ಆಪುಜಿ. ಯಾನ್ ಸುಮಾರು ಸರ್ತಿ ದೈ ನಡ್ದು ತೂತೆ, ಎಡ್ಡೆ ಆಯಿನ ಈ ಸರ್ತಿ. ಇಂಚ ಒಂಚೂರು ಶೇಡೆಡ್ ಪ್ಲೇಸ್ ಇಪ್ಪೊಡು, ದೊಂಬುಲ ನೀರೆಲ್ಲ ಬೂರ್ನಂಚಿನ ಪ್ಲೇಸ್ ಇಪ್ಪೊಡು. ಅಪಗ ಪುದೀನ ಶೋಕ್ ಆಪುಂಡು. ಅಂಚನೆ ಒಂದು ಯೆಲ್ಲೋ ಕಲರ್ದ ಫ್ಲವರ್ ತುಲೆಗೆ. ಎಲ್ಲೋ ಅತ್ತು, ಒಂಥರ ಆರೆಂಜ್ ಮಿಕ್ಸ್, ಎಲ್ಲೋ ಲತ್ತು ಆರೆಂಜ್ ಲತ್ತು, ಮಸ್ತ್ ಆತುಂಡು. ಒಂದು ದಿವ್ಯಕ್ಕನಲ್ತ್ ಕಂದಿನ ತೊಕ್ಕುಟುರ್ದು ಲಾಸ್ಟ್ ಮೇಟ್. ಮಸ್ತ್ ಫ್ಲವರ್ ಆತುಂಡು ನೆಟ್ಟಲ. ಉಂದು ವೈಟ್ ದ ನೆಟ್ ಮುಗ್ಗೆ ಆತುಂಡು. ನನ ಆವಡ ಉಂದು ಪೂರ ಮುರಂದ ಜೀನ್ಯ ತುಲೆ. ಒಂಜಿ ಉಂದು ಪೂವಾದ್ 10 ದಿನನೇ ಆಂಡ್. ನನ ಫುಲ್ಲು ನುಂಗುಂಡ ನಮಕ್ ಬಿತ್ತ್ ತಿಕ್ಕುಂಡು ನೆತ್ತ. ಮಾತೆಡ್ದ್ಲ ಶೋಕ್ ಉಂದು. ಐಟ್ ಉಂದೆತ್ತ ಏತ್ ಬಿತ್ತ್ ಪಾಡ್ದ್ ತುಲೆ. ಉಂದು ಒಂಜೇ ದೈ ಆತಿನಿ. ನೆತ್ತ ಪೂ ಎಂಚ ಆಪುಂಡುಂದ್ಲ ಗೊತ್ತುಜಿ. ಒಂಜಿ ಮುಗ್ಗೆಲ ಬೂರ್ದುಜಿ ನೆಟ್. ಉಂದು ಪೊಸತ್. ಉಂದು ಮುರಣಿ ಅರಲ್ದುಂಡು. ಉಂದು ಒಂಜಿ ಕಲರ್. ಉಂದು ಉಂದು ಕಲರ್ ಆದಿಪ್ಪೊಡು, ಈ ಕಲರ್ ಆದಿಪ್ಪೊಡು. ಗಂಟೆ ಎನ್ಮ ಆಯಿನಾತ್ರ ದೊಂಬು ತುಲ್ಲೆಗೆ. ಏತ್ ಚುಟ್ಟಿ ಉಂಡು. ದೊಂಬಾಂಡಲ ಅವು ಒಂಥರ ಕೋಡೆಂತರ ಕಾಣೆ ಪೂರ ಮುಗಲ್ ಮುಗಲ್. ಆ ಮುಗಲ್ ಅತ್ತು, ಮುಗಲ್ಗಂತೂ ಜೋರು ಶೆಕೆ, ತಡಿಯುಜಿ ಶೆಕೆ. ಇನ್ಯಾಂಡಲ ಆತ್ ಶೆಕೆ ಗೊತ್ತಾವೊಂದಿಜ್ಜಿ. ಉಂಡು ಕೋಡೆರ್ದು ಇತ್ತೆ ಅಂತೆ ಕಮ್ಮಿ. ನಾನು ಇತ್ತೆ ಟೈಮ್ ಆಯ್ಲಕ್ಕನೆ ಚೇಂಜಸ್ ಆಪುಂಡು ದೊಂಬುಲ. ಸಡನ್ ನೀರೆಲ್ ಬತ್ತಿಲ್ಲ ಕಾಂಡ್. ಇನಿ ಸಾನದಲ್ಪ ಬೇಲೆ 8 ಗಂಟೆಗೆ ಶುರು ಆಪುಂಡು. ಎಲ್ಲಂಚಿ ನೇಮತೆ ಅಂಚ. ಇನಿ ನಮ್ಮ ಮುಲ್ಪ ದೈವಸ್ಥಾನದಲ್ಪ ಕ್ಲೀನಿಂಗ್ದ ಬೇಲೆ, ಎಲ್ಲಂಜಿ ನೇಮತೆ ಅಂಚ. ಅಂಚ ವರ್ಷಲ ಮಾಮಿಲಿತ್ತೆ ಪೋಪೆರ್. ವರ್ಷಿನ ಬೇಗ ಲಕ್ಕದೆ ಪಲಾವ್ ಬೊಕ್ಕ ಬತ್ತ ತಿನ್ಪೆಗೆ. ಇತ್ತೆ ಒನಸ್ ಮಂತ್ ಪೋಪೆ ಪಂದ್ ಗಂಜಿ ಉನೊಂದುಲ್ಲೆ. ಬೊಕ್ಕ ದೋಸೆ ಇತ್ತನ, ಕೊಡದೆ ಬಂದೆ ಇತ್ತನ. ಒಂಜೊಂಜಿ ದೋಸೆ ಮಂತತೆ ಚಾಕ್. ಪಲಾವ್ ಚೂರು ಲೇಟೆ ಮಂತನ, ಮಧ್ಯಾಹ್ನಗ್ಲ ಆಪುಂಡು. ಇನಿ ಕಜಿಪುಗ್ಲ ದಾಲ ಇಜ್ಜಿ, ಅಂಚ ಪಲಾವೆ ಮಶ್ರೂಮ್ ಪಲಾವ್ ಮಂತನ ಬಿರಿಯಾನಿ ಟೈಪು. ಇತ್ತೆಲ್ಲ ಚೂರು ತಿನ್ಪೆರ್, ಬೊಕ್ಕ ಮಧ್ಯಾಹ್ನಗ್ಲ ಆಪುಂಡು. ಬೊಕ್ಕ ಬಯ್ಯಕ್ ತೂಕ ಆಂಡ ಮೀನು ದೆತ್ತೊನೊಡು. ಮೀನು ಮುರಣಿ ನಂಗೆ ದೆತ್ತೊಂದು ಫ್ರೈ ಮಂತದಿತ್ತತೆ. ಬಾರಿ ಶೋಕ್ ಇತ್ತು ನಂಗೆ. ಏಕ ಜೋಕುಲು ಪನೊಂದಿತ್ತೆರ್, ಇನಿಲ ನಂಗೆ ಇತ್ತನ ದೆತ್ತೊಂದು ಫ್ರೈ ಮನ್ಪುಗಂದ್. ಫ್ರೈ ಮಂತನ ಕೂಡ ಒಂಜಿ ಸಾರು ಆವಡ್ ಬೇತೆನೆ. ತೋಡು ದಾದ ಅಂದ್ ದಾದ ಮನ್ಪುನ್ ಪಂದ್. ಮಶ್ರೂಮ್ ಬಿರಿಯಾನಿ, ಮಶ್ರೂಮ್ ಬಿರಿಯಾನಿ ಇತ್ತು, ಮಶ್ರೂಮ್ ಪಲಾವ್. ಇನಿ ಸಾನದವ್ಲು ಬೇಲೆ, ಎಲ್ಲಂಜಿ ನೇಮ ಐಕ್ ಮೆ ಪೋಪೆಗೆ ಬೇಲೆಗ್. ಪೋ ಅಲ್ಲ, ರಾಜನಲ್ಲೇ ತೊಂಪೊಂಬೆ, ರಾಜನಲ್ಲೇ ತೊಂಪು. ಬಾಯ್. ಮಶ್ರೂಮ್ ಪಲಾವ್ ಆಂಡ್. ಯಾನ್ ಇನಿ ರೆಸಿಪಿ ದಾಲ ಮಂತಿಜ್ಜಿ. ಅಂದೆ ಪಂಡ ಒಂದೊಂದು ಪಾಡ್ದೆ, ಒಂಜಿ ರಡ್ಡ್ ಸರ್ತಿ ಪಾಡ್ದೆ ಯಾನ್. ಅದಕ್ಕೋಸ್ಕರ ಕೂಡ ಅವೇನೆ ರಿಪೀಟ್ ರಿಪೀಟ್ ಬೊರ್ಚಿ ಪಂದ್ ಇನಿ ರೆಸಿಪಿ ದಾಲ ಯಾನ್ ವೀಡಿಯೋ ಮಂದಿಜಿ. ದಾಲಿಜಿ, ಸಿಂಪಲು. ಪುದೀನ ದೀರೆ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು, ಅಂಚನೆ ಚಕ್ಕೆ, ಲವಂಗ, ಏಲಕ್ಕಿ, ಬೊಕ್ಕ ಚೂರು ಜೀರಿಗೆ, ಚೂರು ಕೊತ್ತಂಬರಿ, ಕಾಯಿ ಮುಂಚಿ, ಶುಂಠಿ, ಬೆಳ್ಳುಳ್ಳಿ ಈತೇನು ಪೇಸ್ಟ್ ಮಂತೆ ಮಿಕ್ಸಿಡ್. ನೀರುಳ್ಳಿ ಫ್ರೈ ಮಂತೆ, ನೀರುಳ್ಳಿ ಫ್ರೈ ಮಂತೆ ಐಕ್ ಮಿಕ್ಸಿಡ್ ಪೇಸ್ಟ್ ಮಂತಿನ ಮಸಾಲ ಪಾಡಿ, ಅವು ಒಂಚೂರು ಫ್ರೈ ಆನಗ ಟೊಮೆಟೊ ಪಾಡಿ, ಬೊಕ್ಕ ಬಟಾಣಿ ಬೊಕ್ಕ ಮಶ್ರೂಮ್ ಪಾಡ್ದು ಒಂತೆ ಪೊರ್ತು ಫ್ರೈ ಮಂತೆ, ಐಕ್ ರೈಸ್ ಪಾಡ್ದು, ಬೆಚ್ಚಾತಿನ ನೀರು ಪಾಡ್ದು, ರಡ್ಡ್ ಸೀಟಿ ಪಾಡಿ ಅತೆ. ಉಪ್ಪು ಮಹಾ ಸೀಟಿ ಪಾಡ ಒಂದು ನೀರು ಕೊದ್ದಿನಾಗ ಉಪ್ಪುಲ ಪಾಡ್ದೆ ಫಸ್ಟ್. ನಂಗೆ ಬೋಡು ಉಪ್ಪು ಐತೆ. ಉಪ್ಪು ಪಾಡ್ದಿನ ಅವೆಲ್ಲ ತಿನ್ನಿಯರೆ ಆಪುಜಿ. ಟೇಸ್ಟಿ ಆದ್ ಬೈದುಂಡು ಮಾತ್ರ. ಸಿಂಪಲ್ ಆದ್ ಟೇಸ್ಟಿ ಆದ್ ಬೈದುಂಡು. ಜೋಕ್ಲೆಗ್ ಸ್ಕೂಲ್ಗ್ ರಜೆ ತಿಕ್ಕಿನೆದಿಂಚ ಪಲಾವ್ ಮಲ್ದಿನೇ ಇಜ್ಜಿ ಯಾನ್. ವಾರೊಗು ರಡ್ಡ್ ಸರ್ತಿ ಟಿಫಿನ್ಗ್ ಪಲಾವ್ ಮಲ್ತ್ ಮಲ್ತ್ ಎಂಕ್ ರಾಜೆ. ವಾರೊಗು ರಡ್ಡ್ ಸರ್ತಿ ಪಲಾವ್ ಮಲ್ತ್ ಮಲ್ದದು ಎಂಕ್ ಪಲಾವ್ದ ಸ್ಮೆಲ್ ಕೇಂಡ ಆಪುಜಿ. ಯಾನ್ ರಜೆ ತಿಕ್ಕುನ ಪಂದ್ ಸದ್ಯಗಿತ್ತೊಂಜಿ ಪಲಾವ್ ಮಲ್ಪುಜಿ ಪಂದ್. ಅಂಚ ಈತ ದಿನ ಆಂಡಿತ್ತೆ ಪಲಾವ್ ಮಂದಿನೇ ಇಜ್ಜಿ. ಇನಿಯೇ ಮಂತಿನಿ ಯಾನ್ ಜೋಕ್ಲೆ ರಜೆ ತಿಕ್ಕಿನೆರ್ದ್ ಬೊಕ್ಕ. ಅವಲ ಮಶ್ರೂಮ್ ಇತ್ತುಂಡು ಮುರಣಿ ಕೋಡೆಂದು. ಅವು ಮಶ್ರೂಮ್ ಕೋಡೆದ ಒರಿದಿತ್ತುಂಡು ಒಂತೆ, ಅಂಚ ಅವೇನು ಪಾಡ್ದು ಮಂತೀನಿ. ಇನಿ ಜೋಕ್ಲೆ ಖುಷಿ, ಪಲಾವ್ ಮಂತೇರ್ ಅಮ್ಮ ಅಂತ. ಎಂಕ್ ಇಷ್ಟನೇ ಆಪುಜಿ, ಎಂಕ್ ತಿನಿಯರೆ ಇಷ್ಟ ಇಜ್ಜಿ. ಇನಿ ಮಂದೆತೆ, ಎಂಕ್ ಐತ ಸ್ಮೆಲ್ ಇಷ್ಟ ಆವೊಂದಿಜ್ಜಿ. ದಾದನ ಇತ್ತೆ ಮಸಾಲ ಮಸಾಲ ಈ ಶೆಕೆಕ್ಕ ಅಂದ್ ಊಲ ಬೊಡ್ಚಿ ಬೊಡ್ಚಿಂದ ದಾದ ಬತ್ತಾತ್ತರ್ ವಾ ಓಲಿತ್ತುಂಡಿಯೇ నేను ಅರಿಪೊಚ್ಚ. ಒಂದು ಅರಿಪೊಚ್ಚೆ ನೆಟ್ ಕಜ ಉಂಡು. ಅರ್ಥದ ಕಂತಿಂಗೆ. ಹೆಚ್ಚು ಕಜ ಉಂಡಿಯೇ. ಒಂದು ಚೊಂಬು. ಚೊಂಬು ಸೋಬನ. ಶೋಕ್ ಉಂಡದ ಐತೊಂದು ದಕ್ಕ್ಯಾರ. ಬೋಡಿತ್ತನು. I tension pure ಹನಿ ತಿಕ್ಕನೆಗ್ಲ ಸಾನದ ಉಲಾಯ್ ಕಟ್ಟದಿನ ಪೊಡಿಗೇಜ. ಒಂದು ಇಜ್ಜಾಂಡ ಆಯ್ತು ದುಂಬಿ ಇಜ್ಜಾಂಡ. ಯಬ್ಬ ಮಲ್ಲನೆ ಇಲ್ಯಾನ. ಐಟ್ ನೆಯ್ ಇತ್ತುಂಡ ಅಂದಶೆ ಮೋಡ್ ತೂತು ಜೇರಿಗೆ ನಾಕುಲು. ವರ್ಷ ತೀಯನ ಮಾತೆರೆಗ್ಲ. ಕೋಡೆ ಹಸ್ಬೆಂಡ್ ಕುಕ್ಕು ಕಂತದಿತ್ತೆರ್ ಅರ್ನ ಫ್ರೆಂಡ್ ಕೊರ್ನಿಗೆ. ಅಂಚ ಕುಕ್ಕು ತೂನಾಗ ಮಾತ ಪರ್ಂದದಿತ್ತುಂಡು. ಅಂಚ ಕಜಿಪು ಮನ್ಪುಗ ಅಂದಾಂಡ್ ಮೆಣಸ್ಕಾಯಿ. ಹಸ್ಬೆಂಡ್ ಕಾಲ್ ಮಂತ್ ಪಂಡೇರ್ ಕುಕ್ಕುದ ಕಜಿಪು ಮಂತದಿಲ್ಲ ಅಂದ್. ಅಂಚ ಬೊಕ ಕುಕ್ಕುದ ಕಜಿಪು ಮನ್ಪುಗ ಪಂದ್ ಪೂರ ರೆಡಿ ಮಂತೆ. ಮುಂಚೆ ಫ್ರೈ ಮನ್ಪರೆ ದೀತೆ ಚೂರು ಎಣ್ಣೆ ಪಾಡ್ದು ನೆಕ್ಕುಂಡತೆ ಉದ್ದಿನ ಬೇಳೆ, ಹೆಸರು ಬೇಳೆ ಅಂಚನೆ ಬೆಳ್ತಿಗೆ ಅಕ್ಕಿ ಮೂಜೆನ್ಲ ಒಂಜೊಂಜಿ ಅರ್ಧ ಅರ್ಧ ಸ್ಪೂನ್ ದಾತ್ ಪಾಡೊಡು. ಅಂಚನೆ ಬೇವುರೆ ಬೊಕ ಚೂರು ಫ್ರೈ ಆನಗ ಚೂರು ಕೊತ್ತಂಬರಿಲ ಜೀರಿಗೆಲ್ಲ ಪಾಡೊಡು. ಇತ್ತೆ ಲಾಯ್ಕ್ ಫ್ರೈ ಮನ್ಪೊಡು. ಫ್ರೈ ಆಯಿ ಬೊಕ್ಕ ತಾರಾಯಿದೊಟ್ಟಿಗೆ ಉಂದೆನ್ ಮಸಾಲನ್ ಕಡೆಪುನು ಚೂರು ನೀರು ಪಾಡ್ದು. ಒಂಜಿ ಚೂರು ತಾರಾಯಿಲ ಪಾಡುವೆ, ಒಂಜಿ ರಡ್ಡ್ ಮೂಜಿ ಸ್ಪೂನ್ ದಾತ್, ಜಾಸ್ತಿ ಬೊರ್ಚಿ. ಮುಲ್ಪ ಕುಕ್ಕುನು ಕ್ಲೀನ್ ಮಂತುದು ಬೆಯ್ಯರೆ ದೀಯೆ. ಚೋಲಿ ಮಸ್ತ್ ಕೈಪೆತ್ತುಂಡು. ಚೋಲಿ ಕೈಪೆಜ್ಜಿನ ಚೋಲಿಲ ಪಾಡೊಲಿ. ಯಾನ್ ಚೋಲಿ ಕೈಪೆತ್ತಿನದಾತ್ರ ಪಾಡೊಂದಿಜ್ಜಿ. ಕುಕ್ಕು ಬೆಯ್ಯರೆ ದಿನಗ ಬೆಲ್ಲಲ ಉಪ್ಪುಲ ಪಾಡ್ದು ಬೆಯ್ಯರೆ ದಿಯೋಡು. ಅಪಗ ಅವು ಎಡ್ಡೆ ಬೇಯ್ನಗನೆ ಐಕ್ ಬೋಡ್ತಿನ ಹದ ಸರಿ ಆಪುಂಡು. ಒಂಜಿ 5 ನಿಮಿಷಡ್ ಬೇಯ್ಪುಂಡು. ಕುಕ್ಕು ಜಿಂಜ ಟೈಮ್ ದೆತ್ತೊನುಜಿ ಬೇಯ್ಯರೆ. ಉಂದು ಮಸಾಲ ರೆಡಿ ಆತುಂಡು. ಕುಕ್ಕುಲ ಬೇಯ್ದುಂಡು. ಮಸಾಲ ಐಕ್ ಪಾಡ್ದು ಮಿಕ್ಸ್ ಮನ್ಪುನು. ಹದ ಚೂರು ತೆಲ್ಪೆ ದಿಯೋಡು, ಬೊಕ ಅವು ಗಟ್ಟಿ ಆಪುಂಡು. ದಾಯೆ ಪಂಡ ನೆಕ್ಕ್ ನಮ ಬೆಳ್ತಿಗೆ ಅಕ್ಕಿ ಮಾತ ಪಾಡ್ದಿಪ್ಪುವತೆ, ಅಪಗ ಅವು ಚೌಲಿ ಆನಗ ಸರಿ ಆಪುಂಡು ಹದ. ಕುಕ್ಕುದ ಮೆಣಸ್ಕಾಯಿ ರೆಡಿ ಆಂಡ್. ಒಂಜಿ ಒಗ್ಗರಣೆಲ ಪಾಡಿಯೆ. ಒಗ್ಗರಣೆದ ವೀಡಿಯೋ ಮಂದಿಜಿ. ಬೇವುರೆ ದಾಸೆಮಿ ಬೇವುರೆ ಅಂಚನೆ ಕೆಂಪು ಮುಂಚುಂಡತೆ ಅವು ಕಟ್ ಮಂತ್ ಪಾಡ್ದಿತ್ತೆ. ಟೇಸ್ಟಿ ಆದಿತ್ತುಂಡು ಕಜಿಪು. ಕೆಲವು ಕುಕ್ಕುದ ಕಜಿಪು ಎಡ್ಡೆ ಆಪುಜಿ, ಕೆಲವು ಕುಕ್ಕುದ ಟೇಸ್ಟ್ ಆಪುಂಡು. ಉಂದು ಕುಕ್ಕುದ ಕಜಿಪು ಬಾರಿ ಟೇಸ್ಟ್ ಆದಿತ್ತುಂಡು. ಕುಕ್ಕುದ ಕಜಿಪುಡು ಒನಸ್ ಮಂತುದು ಒಂಚೂರು ರೆಸ್ಟ್ ಮಂತಿನಿ. ಇತ್ತೆ ಬಯ್ಯದ ಚಾ. ಅಂಚನೆ ಕೋಡೆ ಉಂದು ಬೆಣ್ಣೆ ಮಂತುದು ಫ್ರಿಜ್ ದಿತ್ತ ಬಿನ್ನೆರ್ ಬತ್ತಿರ್ತೆ ಆ ಬಿಸಿಟಿತ್ತ. ಅಂಚ ಐಕ್ ಇತ್ತೆ ತುಪ್ಪ ಮನ್ಪರೆ ದೀಯೊಂದುಲ್ಲೆ. ಮೂಜಿ ಬಚ್ಚಿರೆ ಪಾಡ್ದೆ, ನಾಲ್ ಏಲ್ ನಾಲ್ ಲವಂಗ, ಒಂಜಿ ಏಲಕ್ಕಿ, ಒಂಚೂರು ಮಂಜಲ್ದ ಪೊಡಿ, ಒಂಜಿ ರಡ್ಡ್ ಕಲ್ಲುದಾತ್ ಉಪ್ಪು ಪಾಡ್ದೆ. ಈ ಸರ್ತಿ ಬೆಣ್ಣೆ ಜಾಸ್ತಿ ಉಂಡು. ಎಂಕ್ ನೆನಪಿಜ್ಜಂದೆ ಫ್ರಿಜ್ ಅಂಚನೆ ಇತ್ತುಂಡು. ಅಂಚ ಈ ಸರ್ತಿ ಒಂತೆ ಬೆಣ್ಣೆ ಜಾಸ್ತಿ ಉಂಡು. ಉಂದೆನ್ ಲೋ ಫ್ಲೇಮ್ ದೀಪುನು. ನಮ್ಮ ಬೆಣ್ಣೆ ರೆಡಿ ಆಪುಂಡು. ಒಂಜಿ 15 ಟು 20 ಮಿನಿಟ್ಸ್ ಬೋಡು ಬೆಣ್ಣೆ ರೆಡಿ ಆವರೆ. ತುಪ್ಪ ರೆಡಿ ಆಂಡ್. ಎನ್ನ ಸ್ಪೂನ್ ಐತೊಲ ಹೀಗೆ ಬೂರ್ದುಂಡು. ನಾನಿತ್ತೆ ಚೌಲಿ ಆಯ್ ಬೊಕ ದೆಪ್ಪೊಡು. ಎಲ್ಯ ಬನ್ನಲೆಡ್ ದಿದಿತ್ತೆ ಐಟ್ ಉರ್ಕರ್ಂಡ್ ಇಕ್ ಕುಡ ಮಲ್ಲ ಬನ್ನಲೆಗ್ ಮೈತೆ. ಚೂರು ಚೌಲಿ ಆನಗನೆ ಅರ್ಥ ನಮ ಮೈಪೊಡು. ಇಜ್ಜಿಂಡ ಚೂರು ಗಟ್ಟಿ ಆಂಡ ಪಿರ ಅರಿಪರೆ ಬಂಗ ಆಪುಂಡು. ರಡ್ಡ್ ಬೌಲುಡು ಆಂಡ್ ಈ ಸರ್ತಿ. ಇಜ್ಜಿಂಡ ಏಪಲ ಒಂಜಿ ಬೌಲ್ ತಿಕ್ಕುಂಡು. ಈ ಸರ್ತಿ ಯಾನ್ ತುಪ್ಪ ಮನ್ಪಂದೆ ಟೈಮ್ ಆಂಡ್. ಅಂಚನೆ ಇತ್ತುಂಡು ಫ್ರಿಜ್ ಈ ಜಾತ್ರೆದ ಟೈಮ್ ಪೂರ ನೆನಪೇ ಇಜ್ಜಿ. ಬೊಕ ಇಂಚ ಒಂಚೂರು ಒರ್ದ ಮಂತ್ ದೀವೊಡು ಅರ್ತಿನೇನ್. ಐಟ್ ಒಂತೆ ರಡ್ಡ್ ಸ್ಪೂನ್ ದಾತ್ ತುಪ್ಪ ತಿಕ್ಕುಂಡು. ಜೋಕುಲು ತಿರ್ತ್ ಪೋಯೆರ್. ವರ್ಷಲ ಅಲ್ಪ ಕಂಡಡ್ ಮಾತ ಜೋಕುಲು ಗೊಬ್ಬುವೆರ್. ಅಂಚ ಆಯೆಲ ಪೋಯೆ ಸೈಕಲನ್ ಮೂಲು ದೀದ್ ಪೋಯೆ. ಸೈಕಲನ್ ಗೊಬ್ಬರಂದ್ ರಜೆಟ್ ಗೊಬ್ಬರಂದೇ ತೊಂದಿನಿತ್ತೆ. ಇತ್ತೆ ಅಲ್ಪ ಜೋಕುಲು ಮಾತ ಗೊಬ್ಬುನಗ ಆಸೆ ಆಪುಂಡು ಆಯೆಗ್ಲ. ಅಂಚ ಅಂಚಿ ಪೋಪೆ. ಉಂದು ಫ್ಲವರ್ ಇನಿ ಆತಿನಿ. ಯಾನ್ ಉಂದು ಸೇಮ್ ಈ ಕಲರ್ ಬರುಂದು ಎನ್ನೊಂದಿತ್ತೆ. ಉಂದೊಂಚೂರು ಬೇತೆ, ಅಂಚಿನೆಟ್ ಉಂದೊಂಚೂರು ಬೇತೆ, ಉಂದು ಐಡ್ದಲ ಬೇತೆ. ಉಂದು ಕಲರ್ ಬಾರಿ ಶೋಕುಂಡು. ಉಂದು ಇನಿ ಅರಳ್ದಿನ colour colour flowers. Okay friends, ಇನ್ನಿತ್ತೆ ಈ ವ್ಲಾಗ್ ನಿಡೆಗೆ ಎಂಡ್ ಮಂತೊಂದುಲ್ಲೆ. ಯಾನ್ಲ ತಿರ್ತ್ ಪೋಪುನು ಉರುವಾಪು ಜೋಕುಲು ಇಜ್ಜಂದೆ ಯಾನ್ಲ ತಿರ್ತ್ ಪೋಪು. ಇನ್ನಿತ್ತೆ ಈ ವ್ಲಾಗ್ ನಿಡೆಗೆ ಎಂಡ್ ಮನ್ಪುವೆ. ಇನ್ನಿತ್ತೆ ಈ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತುಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಕಮೆಂಟ್ ಮನ್ಪುಲೆ. ನಾನು ಎಲ್ಲೆದ ವ್ಲಾಗ್ ತಿಕ್ಕುಗ.